ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ದಾರೆ ಗೊತ್ತುಂಡೆ ಯಾನುಂಡತೆ ಇನಿ ಮಾರ್ನಿಂಗ್ ವ್ಲಾಗ್ ಮಲ್ಪೊಡು ನೀನಪ್ಪ. ಬಟ್ ಇಂಕ್ ಮಾರ್ನಿಂಗ್ ವ್ಲಾಗ್ ಮಲ್ಪೇರ್ನ ಇಜ್ಜಿ, ಶುರು ಮಲ್ಪೇರ್ನ ಇಜ್ಜಿ. ಸೊ ಅಂಚ ಇತ್ತೆ ಶುರು ಮಲ್ತೊಂದುಲ್ಲೆ ಆ್ಯಂಡ್ ಪಿಕ್ಚರ್ಲ ಇತ್ತುಂಡವೆ ಅವೆಂತೂ ಒಂದು ಕುಲ್ದುಂಡತೆ ಇಂಕ್ ವ್ಲಾಗ್ ದಾದ ಮಲ್ಪುನುಂದೆ ಇಂಕ್ ಗೊತ್ತಾಯಿಜಿ ಅಂಚಂದೆ ಮುಲ್ಪ ಮೇರ್ಲಲ್ಲೇರು ಮೇರೆಗೆ ತೊಟ್ಟೆ ಮತ್ತೊಂದು ಬಿದರ್ದೇರುದೆ ತೊಟ್ಟೆ ಮತ್ತೊಂದು ಬಿದರ್ದೇರು ಇತ್ತೆ ಮೇರೆ ಇಂಕ್ ಪನ್ನಿನಿ ಪೋಯಿಂದ ಅಂಚ ಯಾನಾರ್ನ ಡ್ರೈವರ್ ಅದು ಪೋಪುನಿತ್ತೆ ಅರೆಗಲ್ಪ ಪೋಡತೆ ಅಂಚಾದ್. ಸೊ ದೂರ ಪೋಪನ್ ಮಂಡ ಓ ಮಂಜೂರುಗು ಅಕ್ಕ ಕಾಲ್ ಮಲ್ತಿತ್ತೇರು ಅಕ್ಕ ಬಂಡೇರು ಅಲ್ಪ ಇಬಿ ಫ್ಯಾಕ್ಟ್ರಿ ಆಗ್ತನಿಗೆ ಅಲ್ಪ ಡೆಡ್ಡೆ ಐಟಮ್ಸ್ ಪೂರ ಬೈದು ಅಂಜ ಮೇರೆಗೆ ಅಮ್ಮಗ ಕಾಲ್ ಮಲ್ತು ಬಂದಲ್ಲ ಅಂಚ ಮೇರಿತ ಒಂಜಿ ಕಾರ್ಡ್ ಪಿದಾರ್ದೇರಿತ್ತೆ ಪಾರೆ ಮನೆ ಪೂಜಾದಾನಿ ಒಂಜಿ ಕಾರ್ಡ್ ರಡ್ಡು ಕಾರ್ಡ್ಲ ಪೈ ಮನೆ ಪೂಜಾದಾಯಿ ಪನ್ಪಿ ಲಾಗ್ ಮಾಡ್ಕೊಂಡು 5 ನಿಮಿಷ ಹೊಡ್ದು ಪಿದಾರ್ದು ಮಲ್ಪೋಡು ಒಂದು ಗೈಸ್ ದಾ ಗೊತ್ತುಂಡೆ ನನಗ ದಾದ ಗೊತ್ತುಂಡೆ ಆಕ್ಚುಲಿ ಲಾಗ್ ಮಲ್ಪನ ಎನ್ನ ಮಂಡ್ಯಡ ಇಜ್ಜಾಂಡು ಯಾನ್ ಎನ್ನ ತಿಗಿದೆ ಪಲಂಚೇನೆ ಬಾಕಿಲ್ ಪಾಡ್ನಾಗ ಸುರು 10 ನಿಮಿಷ ಹೊಡ್ದು ಮಲ್ಪೋಡು 10 ನಿಮಿಷ ದುಮ್ಮಲ್ತಾರೆ ಹೆಂಗ್ ಗೊತ್ತಿತ್ತದ ಪೋಪನ ಹೆಂಗ ಗೊತ್ತಿದ್ದೆ ಹೆಂಗ್ ಆಕ್ಚುಲಿ ಗೊತ್ತಿದ್ದು ಗೈಸ್ ಮೇರಿತ ಪಾರುಂಡು ಪೋಯ್ ಪನ್ನಾಗ ಯಾನ್ ರಪಕ್ಕ ಬೋದು ಮೀತ್ ಬತ್ತೀನಿ ಗೊತ್ತುಂಡೆ ಮೇರೆಗೆ ಬೋಡಾದ ಯಾನ್ ಈತ ಪುರ ಮನ್ಪುನಾಗ ಮೇರೆಗೆ ನೆರ್ಪು ಬದ್ ಮಲ್ಪನ್ಗೆ ಅಕುಲು ಅಲ್ಪ ಪೋದಿ ಬೊಕ್ಕ ಮೇರೆಗೆ ಕಾಲ್ ಮಲ್ತಿ ಪನ್ಪಿನಿ ಎಂಕುಲು ಅಲ್ಪ ಬೈದ ಬಂದು ಅಕುಲ್ಲ ಮಲ್ಪುಲ್ ಅಂಚೇನಿ ಮೆರನಾಗ ಇದು ನೆರಡೆ ಇಂಕ್ ಉಲ್ಪ ಕುಳೊಂದು ನೆರಡೆ ಬಂಡ ನೆರ್ಪುನತ್ತಾರು ಅರೆಗ್ಲ ಇರಿಟೇಟ್ ಆಪುಂಡ ಪಿದಾಡ್ನಾಗ ಬೊಕ್ಕಾರೆಗೆ ದಾದ ಗೊತ್ತುಂಡೆ ಪಿದಾಡ್ದು ಉಂತೆರವಲ್ಲಿ ಗೈಸ್ ರಪ್ರಪಕ್ಕ ಪಿದಾಡು ರಪ್ರಪಕ್ಕ ಪೋಡಾರೆಗು ಅಂಚ ರಪಕ್ಕ ಐಕ್ಯಾನ ಮೇರೆ ಪನ್ನ ಬೇರಿಕ್ಯಾನ ರಪಕ್ಕ ಫ್ರೆಶ್ ಅಪ್ ಬರ್ತದೆ ಡ್ರೆಸ್ ಪಾರ್ದು ಮುಲ್ಪ ಕುಲ್ದೆ ಇತ್ತೆ ಎಂಕ ಆತ ಕಡ್ದಿಂಚ ಪೋಯ್ ಪನ್ಪಿನಾರ ನಲ್ಲ ಬಾಕಿಲ್ ಪಾಡ್ದಾತಿಗೆ ಇತ್ತೆ ಬಾಕಿಲ್ ಪಾಡೊಂದಿಲ್ಲೇರು ಸೊ ಪೋಯ್ ಅಲ್ಪ ದಾದ ಪುರ ಉಂಡು ತೂಕ ಇಂಕ್ ಈತ ಸಮಯ ಅವೇ ರೋಡ್ ಪೋಂದಿಲ್ಲ ಬಟ್ ಅಲ್ಪ ಏನ ಇದು ಫ್ಯಾಕ್ಟ್ರಿ ತೂತೆ ಬಟ್ ಅವ ಹೆಂಗೆ ಓಪನ್ ಆತನಂದು ಹೆಂಗೆ ಇತ್ತು ಗೊತ್ತಿಜ್ಜಂಡ ಅವೇ ಈತ ನೆಟ್ಟ ಪಂಡ ಹೆಂಗೆ ಗೊತ್ತಿಜ್ಜಂಡು ಯಾನ್ ಫೋನಾಗ ಅವು ಬಂದು ಪುಣದಕ್ಕೆ ಮಾರ್ನಿಂಗ್ ಭಯ ಬನ್ನಾಗ ಏನು ಅಬ್ಸರ್ವ್ ಮಾಡಿದ್ಜಿ. ಸೊ ಅಂಚಾದವು ಏಪನೆ ಓಪನ್ ಆತನಿಗೆ ಅಂತ ಅಕ್ಕ ಪಂಡ ಓಪನ್ ಆದ 4 ದಿನ ನಾವೇನೇ ಎಲ್ಲ ಪನ್ಪುನು ಸೊ ಅಂಚಾದು ದಾದಾಪುರ ಪ್ಲಾನ್ ಪಾಡ್ದಾರ ಗೊತ್ತುಜಿ ದಾದಾಪುರ ದೆಪ್ಪೆರಣ್ಣಲ್ಲ ಗೊತ್ತುಜಿ ಅಂಚ ಪೋಯ್ ತೂಕ ಅಲ್ಪ ದಾದಾಪುರ ಉಂಡು ತೂಕ ಓಕೆ ಅಂಚೆ ಇಂಕಲ ಒಂಚೂರು ತಿರ್ಗಿಲಕ್ಕಾಪಣ ಇಂಕಿಲ ಉದಸ್ಸಿನ ಒಂದಿತ್ತು ನಿಲ್ಲಡ್ಕುದ್ದು ಪಿದಾಡ್ಗ ಗೈ ಸ್ವಲ್ಪ ತಿಕ್ಕಗ ನಮ್ಮ ನನ್ನ ಪೋದು ಓಕೆ ಬತ್ತದ ರೀಚ್ ಆಯ ಗೈಸ್ ಲೊಕೇಶನ್ ವೆಹಿಕಲ್ಸ್ ತುಲೆಗೆ ತುಂಡು ಆ ಸೈಡ್ ಸಣ್ಣ ಊರು ನೆಡ್ದ ಹತ್ರ ಕರೆಕ್ಟ್ ಕ್ಲಿಯರ್ ಬರೋಂದಿಜ್ಜಿ ಸಿಹ್ ಉಂಡು ಮಾತ್ರ ಫುಲ್ಲು ರಶ್ ಉಂಡು. ಓ ಓಕೆ ನಿನ್ನ ಫ್ರೆಂಡ್ ಗೊತ್ತಲ್ಲ ಅಂಗಡಿಗೆ ತಿಳಿದ ಇಲ್ಲ ಬಟ್ಟೆ चला मंच बैठो अरे बो
ಸಿಸ್ಟರ್ ಬನ್ನಿ ಒಂದು ತಗೊಂಡು ಇದೆ 3 ನಂಬರ್ ಕಾಲ್ ಮಾಡಿ ಓಕೆ ಥ್ಯಾಂಕ್ಸ್ ಪರ್ಚೇಸ್ ಪೂರ ಮಲ್ ತಾಂಡು ಗೈಸ್ ಇಲ್ಲಿ ದಾದಾ ఇది ನೆನ್ನೆ ತೊಂಬರ್ರೆ ಬನ್ನಿ ಏರೆಲ್ಲ ತೊಂಬತ್ತನಲ್ಲ ಜೀಜೋ ಮಮ್ಮಿ ಕಜಾವ್ ಪಾಡ್ನ ಡಬ್ಬಿಂದ ತೊಂಬರ್ರೆ ಇಡೆ ಬೈದಿ ಮೇರು ಆಯ್ತು ಒಲೆ ಉಂಡು ಐಟಮ್ಸ್ ಮೂಲು ಮೈಪು ತೆತ್ತೊಂಡ್ರೆ ಇಡ ಬೈದಿನಿ ಮೈಪುಗು ಈ ಮೈಪುಗು ಇಜಿಂದ ಇದ್ನು ತೈ ಒಂದು ಮೇರ್ ಕಾಜೋದ ಅಲ್ಲಿ ಮೈಪು ತೆತ್ತೊನಿ ಮೇರ್ ಕಾಜೋದ ಡಬ್ಬಿ ತೆತ್ತೊನಿ ಗಾಡಿ ಅವನು ಮಮ್ಮಿ ಬಾಯ್ ಗಾಯ್ಸ್ ನಮ್ಮ ಭತ್ತದ ರೀಚ್ ಆಯವ ಇಲ್ಲಾಗ ಭಾರಿ ಶೋಕದ ಗಾಳಿ ಬರೋದುಂಡು ನಮ್ಮ ಬೇಗ ಬೇಗ ಬತ್ತಿಂದೆ ಪಂಡ ಬರ್ಸ ಬರ್ಪುಲಕ ತೋಜುನವೆ ಐಕ್ ಭಾರಿ ಶೋಕದ ಗಾಳಿ ಬರೋದುಂಡವೆ ಆಹಾ ಪಿದೇ ಕುಲ್ಲು ಗಂಧ ಅಪ್ಪುಲ್ಲ ಹಿಡ್ದು ನೇರ ಒಕ್ಕೆರ ಹೋಯಿರದೆ ಚಪ್ಪಾಲ್ನ ಬುರ ಬಿತ್ತದ ಎರ ಹೋಯಿರು ಐದು ಬೊಕ್ಕ ಕೆಲವು ಐಟಮ್ ಕಂತ ಗೈಸ್ ಅದು ಪಂಡ ನಮಕ್ ಭರಣಿಪುರ ಉಂಡತೆ ಭರಣಿಪುರ ಕಂತ ಭರಣಿಪುರ ಆಗೋಲಿ 100 ರೂಪೀಸ್ಗೆ ಮಲ್ಲ ಭರಣಿ ಅವು ಬೊಕ್ಕ ಡಸ್ಟ್ಬಿನ್ ಉಪ್ಪು ಅತ್ತಿ ಅವು ಉಪ್ಪು ಆಡ್ರೆ ಸೊ ಅಂಚ ಅಬ್ಬಾ ದೇವ್ರಂಗೆ ಬಚ್ಚಿಂಡು ದಾಲ ತಿಂತೀನಿ ಸಮೇತ ಇಜ್ಜ ಪೋಯಿನಿ ಸೀದಾ ಬತ್ತೀನಿ ಆಯ್ತು ಬೊಕ್ಕ ಒಂಚೂರು ಮಲ್ಲ ಏತು ಮಲ್ಲ ಮಮ್ಮಿ ಕಾರ್ನೆಟ್ ಉಂಡಿಗೆ ಕಲ್ಲೆ ಸುಬಾ ಗಾಳಿ ತುಳಿ ವಾವ್ ಬೊಕ್ಕ ಒಂದು ಐಟಮ್ಸ್ ಪೂರ ಓಡಿತ್ತುಂಡು ಇಲ್ಲ ಗಾರಿ ಪೂರ ಕಂಡ್ರತ್ತನ ಅಂಚ ಅದು ಅಲ್ಪ ಫಾತಿಮಾ ಬಜಾರ್ಗೆ ಪೋದು ಬರ್ತೀನಿ ನಮ್ಮ ಅಮ್ಮಂಜರ ಸ್ಟೋರ್ ಉಂಟತ್ತೆ ಅಡೆಲ್ಲ ಪೋದು ಬರ್ತೀನಿ ಆ್ಯಡ್ ಬೊಕ್ಕ ಇಂಕ ಭರಣಿ ಮಸ್ತ್ ಇಷ್ಟ ಆಡತ್ತೆ ಬೊಕ್ಕ ಐ ಬಿ ಮಾರ್ಕೆಟ್ ಪಣ ನಿಕ್ಲೆ ಗೊತ್ತುಪ್ಪು ಆಲ್ಮೋಸ್ಟ್ ಜನ ಪೋದುಪ್ಪರು ಸ್ವಲ್ಪ ದಾದೆ ತೊಂಡು 99 ಬಟ್ ಕೆಲವು ಐಟಮ್ಸ್ ಪೂರ ಜಾಸ್ತಿ ಉಂಡು ನಮ್ಮ ಕೆಲವು ಇಂಚ ಕೆಲವೊಂದು ಐಟಮ್ಸ್ ಪೂರ ಮೆಲ್ಲದಿಲೆ ಕೆಲವೊಂದು ಐಟಮ್ಗೆ ಪೂರ 99 ಸೊ ಇತ್ತ ಐಸ್ ಕ್ರೀಮ್ ಎಷ್ಟು ರೂಪಾಯಿದ ಐಸ್ ಕ್ರೀಮ್ 20 ರೂಪಾಯಿ ಓಲ್ಕು ನೋಡು ಓಲ್ಕು ನೋಡು ಹಂಗ 20 ರೂಪಾಯಿಗೆ ಅಂಗಡಿ ದಕ್ಲಾಗೈತಲ್ಲ ಕುಲ್ಲೋಡಿಗೆ ವಾಟರ್ ಬ್ಯಾಗ್ ಏರೇನು ಅಲ್ದೆ ತೊಡ್ಡಲ್ಲ ಇತ್ತೆ ಅಂಚ ಸೊ ಯಾನೊಂಜಿ ಐಸ್ ಕ್ರೀಮ್ ತಿಂದು ಮುಗಿಪುವೆ ಗೈಸ್ ಓಕೆನಾ ಬೊಕ್ಕ ಬೋಡಿತನ ನಿಕ್ಲೆ ಬಾರನಿಲ್ಲ ಡಸ್ಟ್ಬಿನ್ ತೋರಿಸ್ಪವೆ ಈ ನಮ್ನೆ ಡಸ್ಟ್ಬಿನ್ ಉಂಡು ನನ್ನಲ್ಲ ಡಸ್ಟ್ಬಿನ್ ಬೋರ್ಡ್ಗೆ ಯಾರಿಗೆ ನಾನೇ ಹೊಸಿಪುನು ಏಪೆಟ್ಟು ದೀನೆಟ್ ಉಂಡತ ಡಸ್ಟ್ಬಿನ್ ಮಲ್ಲ ಅವು ನಮ್ಮ ಎಲ್ಲಿಯ ಮಲ್ಲ ಅವು ಎಲ್ಲಿಯ ಮಲ್ಲ ಡಸ್ಟ್ಬಿನ್ ಯಾಂದೆತ್ತು ನಿದಾಯ ಪಂಡ ರಟ್ಟು ಡಸ್ಟ್ಬಿನ್ ಉಂಡು ಐಟ್ ಮೇರೆ ಒಂಜಿ ನೀರುಳ್ಳಿ ಕಿರುಳ್ಳಿ ಐತ ಪುರ ಹಸಿ ಕಸ ಪುರ ಪಾಡ್ವೆಲತಿ ಐನ್ ಪಾಡ್ರೆ ಬೊಕ್ಕೊಂಜಿ ಡಸ್ಟ್ಬಿನ್ ಉಂಡು ಐಟ್ ಇಂಚ ಕೆಲವೊಂಜಿ ಬಾಟ್ಲಿ ಗೀಟ್ಲ ಉಪ್ಪು ರೊಪ್ಪುಣತೆ ಅವು ಪಾಡ್ರೆ ಒಣ ಕಸ ಪಾಡ್ರೆ ಆಗ್ತದೆ ಬಾಟ್ಲ್ ಅಂಚೆ ಇಂಚ ಪುರದಾಲ ಉಪ್ಪುಜ ಅವು ಬೊಕ್ಕ ಈ ಡಸ್ಟ್ಬಿನ್ ಗಾಯ ಗೊತ್ತುಂಡೆ ಈ ಡಸ್ಟ್ಬಿನ್ ರಡ್ಲ ಮಿಕ್ಸ್ ಮಾಡ್ರೆ ಏನು ಕಸ ಒಂದು ಮಾಡೋದು ಅದು ನಮ್ಮ ಅಲ್ಲಿ ಕಜಾವಿ ಕಮ್ಮಿ ಆಪಿನಿ ಗೈಸ್ ಕಜಾವ್ ಕಮ್ಮಿ ಆಪುಂಡು ಬಟ್ ಉಪ್ಪಾಡು ಬೋಡ ಆಪುಂಡು ಅವು ಒಂದು ಪಾಡ್ರೆ ಅರಿ ಪಾಡ್ರೆ ಡಸ್ಟ್ಬಿನ್ ಅವು ಓಕೆ ಗೈಸ್ ಯಾನೊಂದು ಒಂಜಿ ಐಸ್ ಕ್ರೀಮ್ ತಿನ್ನೋನ್ವೆ ತಿಂದು ಓಕೆ ಬಚ್ಚುನ್ ಇಂಕ್ಲಿಂಗ್ ದಾದೆ ಮಾತ್ರ ಎಂಚಿನ ರಶ್ಯತೆ ಪೂರ ಬೋಡು ಏರೆಗ್ ಯಾನ್ ಟೊಶ್ಪವನ್ ಮಾತ್ರ ಎಂದು ಬೋಡೆ ಬಂಡಾರೆ ಕೆಲವರು ಬೊಕ್ಕ ಬರ್ಪತ್ತನ್ ಬೇರೆ ಇಂಕ ಅವು ಬೋಡಿತ್ತು ನಿಂಗೆ ಕುಂದು ಬೋಡಿತ್ತು ಟೊಶ್ಪವನ್ ಒಂದು ಬೋಡೆ ಎಂದು ಯಾನ್ ಮಾತ್ರ ದಾಲದೆ ತೊಡ್ರೆ ಬೋಪುಜಿ ಯಾ ಪನ್ಪುನ್ ಮಾತ್ರ ಒಂದು ಇಂಚೆಂಚ ದೆತ್ತೊನ್ನಾರ್ ಆಂಡ ಎಂಚಿನ ಜನತೆ ಇದು ಕಾರ್ ಪಡ್ರ ಜಾಗಿದ್ವಿ ರಶ್ ಉಂಡು ಮಸ್ತ್ ಜನ ಉಲ್ಲೆರವೆ ಅಂಚದ್ ನಮಕ್ ತುಯ್ಯರ್ಲ ಕಂಫರ್ಟ್ ಆಪುಜಿ ರಶ್ ಉಂಡತೆ ಸೊ ಅಂಚದ್ ನಿನ್ ಜೆತ್ಕೊರ್ಲಿ ಚೋಲಿ ಅಂಜಿ ಫ್ರೀ ಉಪ್ಪುನಾಗ ಜನ ಕಮ್ಮಿ ಉಪ್ಪುನ ಕೊಡ್ಬೇಕು ಇನ್ನು ಸಂಡೆ ಐತೆ ಅಂಚದು ಜನ ಜಂಗುಳಿ ಒಲ್ಪೊಂದು ಗೊತ್ತಾಂಡೇರೆಗೆ
ಡಿ ಮಾರ್ಟ್ ಹತ್ತು ಓಮಂಜೂರುಡು ಐ ಬಿ ಮಾರ್ಕೆಟ್ ಆಗ್ತದೆ ಓಮಂಜೂರುಡು ಮೇರೆ ಗೊತ್ತೇ ಇದ್ದಿದ್ದು ಓಮಂಜೂರುಡು ಐ ಬಿ ಮಾರ್ಕೆಟ್ ಆಗ್ತದ ಕೊರಗ ಜನ ಕಟ್ಟದಲ್ಪ ಮಂಗಲ್ ಜೋದ್ದಲ್ಪ ಸೊ ಎರಾಂಡಲ ಪೋದಿಜ್ಜಾಂಡ ಪೋಲೆ ಗೈಸ್ ಈ ಸ್ಕೂಲ್ದ ಜೋಕ್ಲೆಗ್ ನಮ್ಮ ಟಿಫಿನ್ ಬ್ಯಾಗ್ ಪೂರ ಉಂಡತೆ ಟಿಫಿನ್ ಬ್ಯಾಗ್ ಪೂರ ಆವಲೈತೆ ಟಿಫಿನ್ ಬ್ಯಾಗ್ ಪೂರ ಕಂಪಸ್ ಬಾಕ್ಸ್ ಟಿಫಿನ್ ಬ್ಯಾಗ್ ಸ್ಕೂಲ್ದ ಜೋಕ್ಲೆಗ್ ಪಂದಿನ ಆವೊಲಿ ಆಯ್ತಕ ನಮ್ಮ ಟಿಫಿನ್ ಬಾಕ್ಸ್ ಪೂರ ಉಂಡು ವಾಟರ್ ಬ್ಯಾಗ್ ಅವು ಪೂರ ಸ್ಕೂಲ್ದ ಜೋಕ್ಲೆಗ್ ಎಡ್ಡೆ ಬೊಕ್ಕ ಎಲ್ಲ ಒಂಜಿ ಟಿಫಿನ್ ಬ್ಯಾಗ್ ಪತ್ತೊಂದು ಬತ್ತೆ ದಾಪಂಡ ಒಂಜಿ ವಾಶ್ ಮನ್ಪನಾಗ ಒಂಜಿ ಪತ್ತೊಂದು ಇದಿನ ಸಂಡೆ ಮುಟ್ಟ ಕಾಪೋಡು ಒಂಜಿ ವಾಶ್ ಮನ್ಪೆರೆ ಅದಕ್ಕೆ ಕೊಡೋದು ಒಂಜಿ ವಾಶ್ ಮನ್ಪನ ಒಂಜಿ ಪತ್ತೊಂದು ಐತೆ ಕಜ್ಜಿ ಪೂರ ಬುತ್ತಿನ ಬೊಕ್ಕ ಒಂಜಿ ಗ್ಲಾಸ್ ಪತ್ತೊಂಬತ್ತಾವು ಪ್ಲಾಸ್ಟಿಕ್ ಗ್ಲಾಸ್ ಮಾತ್ರ ಏನಿತ್ತಂದು ತಿಂದವಡೇನ ತೋಷ್ಪಾವೆ ಐಸ್ ಕ್ರೀಮ್ ನೀರಾಂಡ నేను తిందాయిని తోష్పా ఓకే గైస్ బరణి తులే బరణి మమ్మీ బరణి తోష్పలే ಅವು ರಡ್ಡ್ ಟೈಪ್ ದ ಬರಣಿ ದತ್ತೊಂದೆ ಡಿಸೈನ್ ತೂಲೆ ಒಂಜೆಟ್ ಕಲ್ಲುಪ್ಪು ಪಾಡ್ಲೆ ಒಂಜೆಟ್ ಪೊಡಿ ಉಪ್ಪು ಪಾಡ್ಲೆ ಒಂಜಿ ಹಾರ್ಟ್ ಶೇಪ್ ತುಲೆಗೆ ಆಪಲ್ ಶೇಪ್ ಒಂಜಿ ಲೈನ್ ಬರಣಿಗೆ ಆವುಲಿ ಗೈಸ್ ಉಂದು ಒಂಜಿ ಕೆಜಿ ಪಾಡೋಲೆತ್ತೇವು 500 ಗ್ರಾಮ ಏತಿ ಶೋಕುಂಡು ಮೇರ್ ತೂಲೆಗೆ ಮಲ್ಪುನು ಈ ಡಸ್ಟ್ಬಿನ್ ತುಲೆ ಮಲ್ಲೊಂಡು ಡಸ್ಟ್ಬಿನ್ 100 ರೂಪೀಸ್ ಮುಖ ಬೇತಾದುಂಡು ಆಯ್ತುಲೆ ಉಪ್ಪು ಅದನ್ನು ತೂಲೆಗೆ ನೆತ್ತುಲೆ ಉಪ್ಪು ಒಂದು ಬೆರಿಬೇನ್ ಹತ್ತಿ ಸ್ಟಮಕ್ ಬೇನ್ ಪುರ ಹಾಕ್ಲತ್ತೆ ಅಪ್ಪ ಬೆಚ್ಚ ನೀರ್ದು ಇದು ನೆಟ್ ಸ್ಟಮಕ್ ದೀರ ಬ್ರೆಡ್ ನೀರ್ ಬೆಚ್ಚ ಬಂತು ಪಾಡ್ನು ಮಕ್ಕ ಇರೆಗೆ ಬೆರಿಬೇನೆ ಪುರಾನಾಗ ಸಾಕಾಕೊ ರೆಡ್ ಕ್ಲಾತ್ದ ಬರ್ಪುಂಡು ಕ್ಲಾತ್ದ ದೆತ್ತ ನೋಡು ಅಡ್ದಕ್ಕಂದು ಏನಂದು ಅಲೆ ಪಲ್ಲೆ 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 ಅರೆಗೂ ಕೂಲ್ ದೆಕ್ಕರ ಬ್ರಷ್ ಇಜ್ಜಿಗೆ ಗೈಸ್ ಬ್ರಷ್ ಉಪ್ಪದಾನೆ ಉಂಡು ಅರೆಗೆ ಏತಕಂತನಲ್ಲ ಯಾವ್ದು ಅರೆ ತಿಂಗೋಲ್ ಬ್ರಷ್ ಆವಡರೆ ಒಂಜಿ ಗ್ಲಾಸ್ ಗ್ಲಾಸ್ ಪಂಡ್ರೆ ಪ್ಲಾಸ್ಟಿಕ್ದೊಂದು ಒಯ್ಪುಲೆ ಮಮ್ಮಿ ಇಡೆ ಕೊರ್ಲೆಗೆ ನಿಂಚೆ ಮತ್ಲಿ ಗ್ಲಾಸ್ ತುಲೆ ಗೈಸ್ ಗ್ಲಾಸ್ ಅಂದು ಕೂಲ್ ದ ಪ್ರಪರ್ ಇಲ್ಲ ಪ್ಲಾಸ್ಟಿಕ್ ಎಡ್ಡತ್ತೆ ಆಕ್ಚುಲಿ ಮಟ್ಟ ಮಲ್ಲೆಜ್ಜಿ ಹೊರ ಬರ್ಪುನರೆ ಎಪ್ಪಲ ಬರ್ಪು ಜೊತೆ ಸೂಪರ್ ಸ್ಟೈಲಿಗೆ ಪ್ರದಿಯರ ಶೋ ಎಂಕ್ಲೋಲಿ ಏತ್ ಗ್ಲಾಸ್ ಪುಡಾಣಂದು ಎಜ್ಜಿ ಎನ್ನ ಬ್ಯಾಗ್ ತಪ್ಪಲೆ ಮಮ್ಮಿ ಒಂದು ಎಂಕ್ಯಾ ಉಂಡು ಎನ್ನ ಖಾಲಿ ಒಂಜಿ 2 ಟಿಫಿನ್ ಮಾತ್ರ ಪುನತೆ ಬಟ್ 100 ರೂಪೀಸ್ ಉಂಡು ಶೋಕುಂಡು ನಟ್ ಎಲ್ಲಿಯೇ ತೋಜುಂಡು ಬಟ್ ಅಂತ ಮಲ್ಲ ಉಂಡು ಓಕೆ ಮಲ್ಲೆಜ್ಜಿ ಯಾವ ಗೈಸ್ ಮುಲ್ಪೇನ್ ರಾಗಿ ಮುದ್ದೆ ಮಂತ ಒಂದುಲ್ಲೆ ಈ ತಿಂಕ್ ಬಯ್ಯ ತಿಂಡ್ರೆಗೋಸ್ಕರ ಪಂಡ ರಾತ್ರಿ ವನಸ್ ಮಂತ್ರಿ ಸೊ ರಾಗಿ ಮುದ್ದೆ ತಿನ್ಕ ಬಂದು ಸೊ ಕರೆಕ್ಟ್ ಗೊತ್ತು ಜಿಂಕ್ ರಾಗಿ ಮುದ್ದೆ ಮನ್ಪರೆ ಬಟ್ ದಾದ ಗೊತ್ತುಂಡೆ ಹೊರ ಮಲ್ತಿತ್ತೆ ಪಾಗ ಅವು ಶೋಕ್ ಬತ್ತಿತ್ತಂಡು ಈತ ನೀರ್ದಿತ್ತೆ ಕೊಂಚೂರು ಉಪ್ಪು ಪಾಡ್ದು ಎಣ್ಣೆ ಪಾಡ್ದು ಬುಡೋಡು ಐದು ಬೊಕ್ಕ ರಾಗಿದ ಒಂಜಿ ಕೋಪದ ಅತ್ತೆ ತೊಂದೆ ಈತ ಏತ್ ರಾಗಿ ಮುದ್ದೆ ಹಾಕೊಂಡು ಗೊತ್ತುಜ್ಜಿ ಇಂಕೊಂಚ ಇಲ್ಲೇ ಸೈಜ್ ಆಂಡ ಯಾವ ಉಂಡು ಜಸ್ಟ್ ಇತ್ತು ಒಂಚೂರು ಇಂಕ್ ಕೋರಿ ಸುಕ್ಕೊಂಡು ಗೊತ್ತಾಣಂತಾರ ಪುಳಿ ಮುಚ್ಚ ಟೈಪ್ ಉಂಡವು ಸೊ ಐಟೊಟ್ಟಿಗೆ ರಾಗಿ ಮುದ್ದೆ ತಿನ್ಕ ಬಂದು ಒಂಚೂರು ಆಸಾಣಿ ಸೊ ಐಕ್ ಕೂಡ ಅದು ರಾಗಿ ಮುದ್ದೆ ಮಲ್ತೊಂದಿಲ್ಲ ಬೊಕ್ಕ ಹೆಲ್ತ್ಗೆ ಲೆಡ್ ಐತೆ ರಾಗಿ ಮಸ್ತ್ ಸೊ ಐಕ್ ತೂಕ ಮಲ್ಪುಗ ಎಂಚ ಬರ್ಪುಡು ಗೊತ್ತುಜಿ ಟ್ರೈ ಮಲ್ಪುಗ ಸೊ ಉಪ್ಪು ಮಾಡೋದಿಲ್ಲ ಒಂದು ನೀರು ದೀತೆ ನೀರು ಯಾವ ಒಂದು ಬೆಚ್ಚದಾಗ ನಿಂಗೆ ಕುಕ್ಕರ್ದ ನೀರು ಯಾವದಾದಂದು ಗೊತ್ತುಜಿ ಉಪ್ಪ ನೋಡೇನೆ ಮತ್ತೆ ಗೌ ಮಂತಳೆ കൊതിയൊന്ന് പത്തുണ്ട് നെക്ക് ചുറ്റൂരെ പടം പോയി രാജിയുടെ പൊടിയിൽ ಹೇ ಬಾ ಮುದ್ದೆ ಅಂಡ್ ಗೈಸ್ ಬಟ್ ಮುದ್ದೆ ಮಲ್ಪೆರಬಹುದು ಉಂಡತೆ ಅನ್ನೋ ಕೈ ತರಟ್ಟೆ ಪುಲಿಂಡು ಯಾನ್ ಆ್ಯಕ್ಚುಲಿ ನೀರು ಪಾಡ್ದಿನ ಜಾಸ್ತಿ ಆಯ್ತು ನನ್ನ ಮಮ್ಮಿ ಒಂತೆ ಹೆಂಗ ಅಂದಾಜು ಗೊತ್ತಾಯ್ಜಾ ನೀರು ಪಾಡ್ನ ಜಾಸ್ತಿ ಅಂಡ ಅದು ಪೋಡು ಹಿಟ್ಟು ಬರೊಂದಿಜ್ಜಿ ಬೊಕ ಇತ್ತಿನ ಹಿಟ್ಟುಡೆ ಅಡ್ಜಸ್ಟ್ ಮಂತೆ ಮೂಜಿ ಮುದ್ದೆ ಆತಂಡು ಎಲ್ಲಿಲ್ಯ ಬಟ್ ಮಲ್ಲೆಜ್ಜಿ ಎಲ್ಲೆಲ್ಲೇ ಪಣ ಉಂಟ ಮಲ್ಲನೇ ಉಂಡವು
ತಿನ್ನೋಡೆ ಹಾಪುನಿತ್ತೆ ತಿಂಡಿಜಿನ ಒಂಜಿ ದೀಪುನ್ ಟೊಕ್ಕ ದಕ್ಕು ನಂಜಿ ದೇವ ಲಾಸ್ಟ್ ಟೈಮ್ ಅಂತಿತ್ತೆ ನೆನ್ನ ಬರ್ಡೇ ದಪ್ಪಗ ಒಂಜಿ 3 ವರ್ಷ 4 ವರ್ಷ ದುಂಬು ಅಪ್ಪ ಶೋಕ್ ಬತ್ತಿತ್ತಂಡವೆ ಅಪ್ಪ ಮೆಜರ್ಮೆಂಟ್ ಪೂರ ಕರೆಕ್ಟ್ ಪಾಡ್ದಿತ್ತೇನು ಈ ಸರ್ತಿದ ಮೆಜರ್ಮೆಂಟ್ ತತ್ತಂಡ ಹಿಟ್ಟು ಎಡ್ಡೆಜ್ಜ ಅದು ಪೊಡತೆ ಲಾಸ್ಟಿಗೆ ದೂರ ಇಟ್ಟುಗೆವು ಸರಿ ಆಯ್ಜಿಂಡ ಮಂದಿನ ಮೆಜರ್ಮೆಂಟ್ ಎಡ್ಡೆ ಐಜ ಸರಿ ಐಜ ದಾದ ಅಂದ ಗೊತ್ತುಜಿ ಒಂಚೂರು ಸಾಫ್ಟ್ ಆತನ ಮಸ್ತ್ ಬೊಕ್ಕ ಮುದ್ದೆ ಬೆಚ್ಚ ಬೆಚ್ಚ ಕಟ್ಟೋಡಾತ್ ಮುದ್ದೆ ಒಂದು ಬೆಚ್ಚ ಬೆಚ್ಚಡೆವಿನ ಮುದ್ದೆ ಮನ್ಪೊಡಾತ್ ದಾದ ಮನ್ಪೊಡ ನಿಂಗೆ ಗೊತ್ತಿಜಾಡು ಬೆಚ್ಚ ಬೆಚ್ಚುಡೆ ಮಂತೆ ತೂತಿನ ವೀಡಿಯೋ ಉಂಡತ್ತೆ ಯಾರು ಬೆಚ್ಚ ಬೆಚ್ಚನೆ ಕಟ್ಟೋಡು ಬಂದಿತ್ತೇರಿ ಯಾ ನವಲ ಏಪ ತೂತೀನಿ ಇನಿ ತೂದ್ ಮಂತಿನತ್ತೆ ಪನಾ ತೂತಿನ ವೀಡಿಯೋ ತೂದು ಇನಿ ಮುದ್ದೆ ಮಲ್ತೀನಿ ಆ್ಯಕ್ಚುಲಿ ಶೋಕ್ ಬೈದುಂಡು ಮುದ್ದೆ ಶೋಕ್ ಬೈದುಂಡು ಟೇಸ್ಟ್ ತೂಯೆ ಒಂಚೂರು ಟೇಸ್ಟ್ಲ ಎಡ್ಡೆ ಉಂಡು ಮುದ್ದೆದ ಬಟ್ ಒಂಚೂರು ಅಂಟ ಒಂದಿಜ್ಜಿ ಗೊತ್ತಾಂಡೆ ಮುದ್ದೆಲಕ್ಕ ಒಂದಿಜ್ಜಿ ಒಂಚೂರು ಬುಡ್ಪ ಒಂದುಂಡವು ಸೊ ತೂಕ ಎಂಚಾಪಣೊಂದು ಟೇಸ್ಟ್ ಎಡ್ಡೆ ಎತ್ತನ ಅಂಡು ಆಯ್ತಾ ಒಂದು ಎಂಜಿ ಮನ್ಪೇರು ಬುಕ್ಕನ್ ಬೈಂಡ್ ಟು ಜಡ್ಜ್ ಮನ್ಪೆರ ಬಲ್ಲಿ ಮನ್ಪೆರತೆ ಬುಕ್ಕದ ಬೈಂಡ್ ಟು ಜಡ್ಜ್ ಮನ್ಪೆರ ಬಲ್ಲಿಗೆ ಸೊ ಅಂಚಾದು ತೂಕ ಮುದ್ದದ ಟೇಸ್ಟ್ ಎಂಚುಂಡು ತೂಕ ಅಂತ ಚೌಲಿ ಆಯ್ರದಿತ್ತೆ ಡಸ್ಟ್ಬಿನ್ ಅಂತ ಎಡ್ಡೆ ಜಮಲ್ಲಿ ಡಸ್ಟ್ಬಿನ್ ಬತ್ತ ಆ ಡಸ್ಟ್ಬಿನ್ ಅಲ್ಲೇ ಪಾಡ್ ಎಡ್ಡೆ ತಿನ್ನೋಡಿ ಮುದ್ದೆ ಪುರ ಎಡ್ಡೆ ಅತಿ ತಗೊಂಡಿನತ್ತ ಎಡ್ಡೆ ಟೇಸ್ಟ್ ಎಡ್ಡೆ ದುಪ್ಪೇನಲ್ಲೇ ಕೊಡು ಓಲ್ಲ ಒಂಚೂರು ಒಂದು ಅಂಟು ಮುದ್ದೆ ಉಂಡತೆ ಬರ್ಪುಜಿ ಇರ್ ಟೇಸ್ಟ್ ಮಾಡ್ಕೊಡು ಮಮ್ಮಿ ಯಾ ಜನ್ಮಗಾಲ ಅಂತ ಬೇರೆ ಮುದ್ದೆ ಹಾಪುಜಿ ಗೈಸ್ ಬೇರೆ ಮುದ್ದೆ ಹಾಕೊಂಡು ನಿನ್ನ ಮುದ್ದೆ ಉಡ್ಸಿ ಎಲ್ಲ ಬೇಲೆ ಬಾರುಂಡಿ ಎಡ್ಡೆ ಹಾಕ್ತೀನಿ ತಿನ್ನು ಎಡ್ಡೆ ಆತನ ತಿನ್ನು ಇದನ್ನ ಕೋಸ ಡಸ್ಟ್ಬಿನ್ ಅಂತ ದಯಪಾಡು ಮರ್ನುಂಡ ಕಾಸು ಕೊಡ್ತಿದ್ದೆ ರಾಗಿಗೆ ಆಂಡ ಕೈತ ರಟ್ಟೆ ಬೋಲಿ ನಮ್ಮಿ ಅವು ತಿರ್ಗಾ ಹೊಡತ್ತೇವೆ ಕರೆಕ್ಟ್ ತಿರ್ಗದ್ದು ಕೋಲಿ ಜಾಂಡ ಚಪಾತ ಕೋಲತ್ತ ಅವಳು ಒಂದಿತ್ತಲ್ಲ ಮರತ ಕೈಲಿ ಜಾಂಡ ಮಸ್ಟ್ ದಾದ ಗೊತ್ತುಂಡೆ ಗೈಸ್ ಹೆಂಗೆ ತಿಲ್ಕಿ ಹರ್ಕೊಂಡಾದ ಗೊತ್ತುಂಡೆ ಫಸ್ಟ್ ಇಟ್ಟಿಗೆ ಅವು ರಾಗಿದ ಅವನೇನು ಇಟ್ಟಿನ ಚೂರು ಚೂರು ಪಾಡ್ನಾಗ ಗುಲ್ಲೆಲಕ್ಕ ಮಿತ್ತು ಬತ್ತುಂಡಾವೆ ಯಾನೆನ್ನಿ ಒಂದಿಟ್ಟ ಕಲಡ್ ಜಾದು ಪೊಡ್ದು ಬೊಕ್ಕ ಸ್ಮ್ಯಾಶ್ ಅರ್ದು ತೊಂಡೆ ಕಲತೆ ಬೊಕ್ಕ ಕಲಡಿಡವು ಎಡ್ಡೆ ಮೇರಿತ ಟೇಸ್ಟ್ ತುಂಡ ಬುಡಾಯರು ಬೂಡ್ದು ಎಲ್ಲೆಲ್ಲ ಹಿಂಗೆ ರಾಗಿ ಮುದ್ದೆ ಮಂತು ಕೊರು ಒನ್ ಪರೀರು ಅದಕ್ಕೆ ಕೋರಿ ಅಂದಿತ್ತೆ ಓಕೆ ಏನು ಫ್ರೆಶ್ ಅಪ್ ಅದು ಬತ್ತದು ಮುದ್ದೆ ತಿಂತ ಓಕೆ ತಿನ್ಕನ ಮುದ್ದೆ ಟೇಸ್ಟ್ ಮಾಡ್ಕನ ಒಂಜಿ ಚೂರಿ ಒಂಚೂರಿ ಜಬಳು ನಿಂಗೆ ಕೂಲೆ ಆಗಿದ್ದು ತಿಪ್ಪಿಲ್ಲ 76 ರೂಪಾಯಿ ಗೈಸ್ ವೆಯ್ಟ್ ಎಂಜಿ ಆತತ್ ಮಲ್ಲ ಮುದ್ದೆ ವಿಡಿಯೋ ಮಾಡಿ ಇದ್ದಿಲ್ಲ ಏಕೆ ತಿನ್ಬಂದೆ ಉಂಟೆ ತಿಪ್ಪಿನ ತೋರ್ಸ್ಕೊಂಡತ್ತು ಪೂರ ತಿಪ್ಪಿನ ತೋರ್ಸ್ಕೊ ಇಜ್ಜಿ ನಿಜ ಪನ್ಪ ಎಂಚಾತ ನನ್ ಗೈಸ್ ದಾಪಂಡ ಎಡ್ಡಾತಂದೆ ಮನ್ಪ ಎಡ್ಡಾತಿಜ್ಜ ಅನ್ಪ ಯಾ ಮಲ್ಕಿ ಬಂದು ಎಡ್ಡಾತಿಜಿನ್ ಪನ್ಪಿ ಕುಲ್ಲೆ ಹೊರ ಟೇಸ್ಟ್ ಮಾಡ್ಕೊಡೋದು ನಂಜಿರೇ ಎಡ್ಡಾತಂಡವಿ ಆ ಸ್ವಲ್ಪ ಸ್ವಲ್ಪ ಬರಲ್ಲ ಮುದ್ದೆ ಕೊಡ್ರೆ ಹಾಕಲಿ ಎಕ್ಸ್ಪರ್ಟ್ ಮುದ್ದೆ ಮನ್ಪುನೈಟ್ ಗೈಸ್ ಮೂಲ ಮುದ್ದೆ ಉಂಡು ಏನ್ ಚಂಡಿ ಮುದ್ದೆ ಎಡ್ಡೆಂಡುಗೆ ಆಯ್ತು ಪಂಡತೆ ಕಡು ಆಯ್ತಾ ಶೇಪ್ ತೂದು ಮನ್ಪರ ಬಲ್ಲಿಂದು ಶೇಪ್ ಮಾತ್ರ ಅಂದು ñakke ಆತಂಡು ರೌಂಡ್ ಆತಜಿ ಚಟ್ಟೆ ಆತಂಡು ಬಟ್ ಮುದ್ದೆ ಇಂಚ ಆತನ ತೂಕ ಏನು ತೂತೆ ಟಿವಿ ಬರ ಇಂಚ ಮುದ್ದೆಗೆ ತುಪ್ಪ ಪಾಡ್ತೀನಿ ತೂತೆ ಸೊ ತುಪ್ಪ ಪಾಡ್ತೀನಿ ಆ ಮಾಡಿ ಮುದ್ದೆ ಹಾಂ ಅರೆ ಬುಡ್ಚಿಗೆ ಯಾರು ಪುಲ್ಲಾಡ್ ತುಪ್ಪ ಚೂರು ಪಾಡ್ಗ ತುಪ್ಪ ಪಾಡ್ದು ಫಸ್ಟ್ ಒಂಜೆಕ್ ಮಾತ್ರ ಪಾಡ್ಗೆ ಅಂತ ತಿಂಡಿ ಜೇಡ ಪೊಕ್ಕಡೆ ಪಾಡ್ದೆ ಇಲ್ಲ ಹಾಳು ಮನ್ಪುನು ಸೊ ಇಂಚ ಮುದ್ದೆನ ಪೀಸ್ ಮನ್ಪುನು ಇಂಚ ಅರೆಪು ಇಂಚ ಮುರ್ಕವನು ಇಂಚ ಹಾಪುನು ತುಕ್ಕ ಶೋಕಾತನ ತುಕ್ಕ ಎಡ್ಡಾತಂಡು ಶೋಕಾತಂಡು ಬಟ್ ದಾದ ಗೊತ್ತುಂಡೆ ಒಂಚೂರು ಗಟ್ಟಿ ಆತಜಿಂದ ಆತಿ ಮಸ್ತ್ ಗಟ್ಟಿ ಆತಜಿಂದ ಚೂರು ಸಾಫ್ಟ್ ಆತನು ತಿನ್ನ ಗೊತ್ತಾಪ ಜವಿ ನಾನಂತೆ ಬೇಯ್ದೋಡ ಆತ ದಾದ ಅಂತ ಗೊತ್ತುಜಿ ಅವು ಅಂಟು ಮೀನಿ ಸರಿ ಬತ್ತಜ ಪಾತೆರ್ಲ ಕಲೇಜಿ ಮುದ್ದೆ ತಿನ್ನ ಬಟ್ ದಾಗೊತ್ತುಂಡೆ ಮಮ್ಮಿ ಎಲ್ಲೇ ಟೇಸ್ಟ್ ಮಾಡ್ಬೇಕು ಒಂಜಿ ಜಸ್ಟ್ ಇಂಜ ನುಂಗುದು ಬಿಡ್ಲೆ ಒಂಜಿ ಟೇಸ್ಟ್ ಮಾಡ್ಲೆ ಹಂಗೆ ಟೇಸ್ಟ್ ಮಾಡ್ರಿ ಇಡಲಿ ಕುಡ್ಕರ್ಲತ್ತ ಹೆಂಗೆ ಕೆಡ್ಡೆ ಆಗ್ತದ
ನೆಕ್ಸ್ಟ್ ಕೋರಿದ ಸುಕ್ಕತ್ತು ಕೋರಿದ ರೆಸ ಪ್ರೊಪ್ಪುಂಡು ಒಂಜಿರಾದೆ ಗೊತ್ತಿಲ್ಲ ಬೊಕೊಂಜಿ ನಮಕ್ ಅಗ್ಗಿದಿಂದ ಬೆಸತೆ ನುಂಗೋಡು ನೆನಪರ್ಪು ಜಾಯ್ ಅಗಿದೆ ಬೋಕು ಸಾಂಬಾರ್ ಐತಿ ಸಾಂಬಾರು ಟೇಸ್ಟ್ ಮಾತ್ರ ಸತ್ಯ ಸೂಪರ್ ತುಪ್ಪ ಪಾಡ್ದು ತಿಂಡ ಬಕ್ಕಲ ಟೇಸ್ಟ್ ಹಾಕೊಂಡು ನೆಕ್ಸ್ಟ್ ಟೈಮ್ ಕೂಡ ಟ್ರೈ ಮನ್ಪೆ ಭಾಗ್ಯಲಕ್ಷ್ಮಿ ಸೀರಿಯಲ್ ಮುಗಿಂಡು ಗೈಸ್ ಅಂತಿಮ ಸಂಚಿಕೆಗಳಿಗೆ ವಾ ವ್ಯಾಪಾರದಿಂದ ಉಂಡವು ಒಂಜರ್ದು ಜಾಸ್ತಿ ತಿಂದ್ರೆ ಆಗ್ತಿದ್ದೆ ಈ ತೋರಿಂಡು ನಾನೇನಾರು ದಾಪುಜಿ ತಿಂದ್ರೆ ನೀಟ್ ಮಲ ಪೀಸೋರಿನು ಒಂಜರೆ ತಿಂಡೆ ನಾನು ಅರ್ಧ ಕಾಲದ ತೋರಿನ ಹಿಂಗೆ ಕಾಪುಜಿ ತಿಂಡ್ರೆ ಪಂಡ ನಾನು ಉಪ್ಪುದ ಕ್ವಾಂಟಿಟಿ ಇತ್ತೇನಾ ಒಂದು ಮಸ್ತಾಂಡ ఒక చౌలి అంటే డబ్బు ఒత్తులు బెచ్చ బెచ్చడి తినోలి చౌలి అంటే డబ్బు నా బుజి ఓకే ನಾನು ಆಪುಜಿ ಗೈಸ್ ನುಂಗಿ ನನ್ನ ಪಿದೆ ಮತ್ತಿನಕ ಒಂದುಂಡು ಈ ತೋರಿಪಾಯ ತುದೆ ನೇ ಈ ತೋರಿಪಾಯ ಅರ್ಧ ತೋರಿಪಾಯ ಪಂಡ ಇರ್ತೀನಿ ತಿಂದು ತೋರಿಸ್ಪಾವ ಎದುರುಡು ಸೊ ರಡ್ಡೇಟ್ ಒಂಜರ ತಿಂಡೆ ನೆಟ್ ಅರ್ಧ ಒರಿಪಾಯ ಹಿಂಗೆ ಆಪುಜಿ ಸೊ ಒಂದಿನ ನನ್ನ ದಕ್ಕೋಡೆ ಹಾಪು ದಾಲ ಆಪ್ಷನ್ ಇಜ್ಜಿ ಯಾರಿ ತಿಳಿಪೇರ್ಗೆ ಸರ್ ಆಮೇಲೆ ನಾನು ಅವಸರದ್ದು ಒಂದರಲ್ಲಿ ತಿಂದಿನಿ ವಿಡಿಯೋಗೋಸ್ಕರ ಮಾತ್ರ ನಾನು ಒಂಜಾರಲ್ಲ ವಿಡಿಯೋಗೋಸ್ಕರ ಕುಟ್ಟು ಕುಟ್ಟುದು ತಿಂದೀನಿ ಆ ವಿಡಿಯೋಗೋಸ್ಕರ ತಿಂದಿನಿ ಒಂಜಿ ಈಸಿಟ್ಟು ತಿನ್ನೋಲಿ ಎಲ್ಲಿ ಮುದ್ದೆ ಉಂಡತ್ತೆ ಒಂಜಿ ಈಸಿಟ್ಟು ತಿನ್ನೋಲಿ ನಮಕ ಗಂಜಿ ಎಡ್ಡಾಗಿ ಓಕೆ ತಿನ್ನು ಮುಗೀತೆ ಹಲೋ ಗಾಯ್ಸ್ ಓಕೆ ರಾಗಿ ಮುದ್ದೆ ಮಲ್ತಿನ ಬಾಜ ನಾನು ಪೂರ ದೆಕ್ಕದು ಬತ್ತು ಪುಲ್ಯಾವೆ ನನ್ನ ಜಪ್ಪುನ್ಯಾನು ಬಚ್ಚಿನಿಂಕ್ ಬಿಕಾಸ್ ಅವು ಅಡಿ ಪತ್ತದ ಪೂರ ಎತ್ತನ್ ಪಿಕ್ ಪಂಡ ಕರೆಕ್ಟ್ ಕಲತ್ ಉಂಡದೆ ಅಡಿಲ ಪತ್ತದ ಪೂರ ಎತ್ತನ್ ಬಾಜನ ಸೊ ಅಂಚಾದವೇನು ಪೂರ ದೆಕ್ಕದು ಬತ್ತೆ ಬೊಕದಾಗುತ್ತುಂಡೆ ಏಪಲ್ಲ ಮಿಸ್ಟೇಕ್ ಆಗೋಡು ಲೈಫ್ ಮಿಸ್ಟೇಕ್ ಮಲ್ತಿಂಡನೆ ಬೊಕ ನಮ್ಮ ಕಲ್ಪುನ್ ಅಂದತ್ತಿ ಸೊ ಈ ಸರ್ತಿ ಮಿಸ್ಟೇಕ್ ಮಲ್ತೆ ಲಾಸ್ಟ್ ಟೈಮ್ ಮಲ್ಪನಾಗುಂಡತ್ತೆ ಏನು ಕರೆಕ್ಟ್ ಮಲ್ತಿತ್ತೆ ಓವೇ ಮಿಸ್ಟೇಕ್ಲ ಮಲ್ತಿಜ್ಜಾಂಡು ಮುದ್ದೆ ಮಲ್ಪನ ಸೊ ಅವಿತ ಓವರ್ ಕಾನ್ಫಿಡೆನ್ಸ್ಡ್ ಇನಿ ಗೊತ್ತು ಲಾಸ್ಟ್ ಟೈಮ್ ಕರೆಕ್ಟ್ ಮಲ್ತಿತ್ತೆ ಅಂದು ಓಕೆ ಏಪನ ತೂತಿನ ವೀಡಿಯೋ ತೂದು ಇನಿ ಮಲ್ಪೆರೆ ಪೋಯಿನಿ ಮಲ್ಪನ ತುಂಬ ವೀಡಿಯೋ ಕರೆಕ್ಟ್ ತೂಪೆಡ ಪೂರ ಸರಿ ಬೈದು ಎನ್ನಲೆಕ್ಕೊಡು ಬಟ್ ಮಲ್ಲೆಜ್ಜಿ ಮಿಸ್ಟೇಕ್ ಆಗೋಡು ಮಿಸ್ಟೇಕ್ ಆಂಡನೆ ನೆಕ್ಸ್ಟ್ ಟೈಮ್ ಕರೆಕ್ಟ್ ಹಾಪುನು ಈ ಸರ್ತಿ ಮಿಸ್ಟೇಕ್ ಆಂಡ್ ನೆಕ್ಸ್ಟ್ ನೆನಪುಪ್ಪುಣಿಂಕ್ ಮಲ್ಪನಾಗ ಓಕೆ ಮುರಣಿ ಮಲ್ಪನಾಗ ಏನು ನೀರು ಜಾಸ್ತಿ ಪಾಡ್ದಿತ್ತೆ ಇತ್ತೆ ಒಂತೆ ಕಮ್ಮಿ ಪಾಡ್ಗ ಬಂದು ತೂದು ಜಾಗ್ರತೆ ಮಲ್ಪ ನಮ್ಮ ಸೊ ಅಂಚಾದು ಉಪ್ಪಡ್ ಮಲ್ಲೆಜ್ಜಿ ತಿಂದಾಂಡು ಒಂತ ಒರಿನಿ ಸೊ ಮಲ್ಲೆಜ್ಜಿ ಆ್ಯಂಡ್ ನನ್ನ ಇಂಥ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಅನ್ನೋದೇನು ಗಾಯ್ಸ್ ಇಷ್ಟ ಆದಿತ್ತು ನಾವು ಒಂದು ಲೈಕ್ ಮನ್ಪ್ಲೇವೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ఒక ಫ್ರೆಂಡ್ಸ್ ನಾಕೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ನಾನು ನಮ್ಮ ಎಲ್ಲೆ ಕಾಂಡೆ ತಿಕ್ಕದ ಎಲ್ಲೆ ಕಾಂಡದ ಹೊಸ ಬ್ಲಾಗ್ದೊಟ್ಟಿಗೆ ತಿಕ್ಕದ ಇತ್ತೇನು ಆಂಡ ವೀಡಿಯೋ ಎಡಿಟ್ ಮನ್ಪ ಇದು ಚೆಪ್ಪುನ್ ಟೈಮ್ಲ ಆಂಡು ಗಂಟೆ 11 ಆಂಡ ಅದು ಕೂಡ 11 ಎಸ್ 11 ಅವನು ಬತ್ತಂಡು ನಾನು ಜಪ್ಪುನು ಓಕೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಬಾಯ್ ಸಿ ಟೇಕ್ ಕೇರ್ ಮಾತೆರೆಗ್ಲ